ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 10/8/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಬಾಬಾ ಎಂಚ ಅಪಕಾರಿ ನಮಿತ್ತಲ ಉಪಕಾರ ಮಲ್ಪೆರು ಅಂಚನೆ ನಿಕುಲ ಸಹ ಬಾಬನ ಅನುಕರಣೆ ಮಲ್ಪಲೆ ಸುಖದಾಯಿಯಾದಲೆ ಈ ದೇಹವನ್ನು ಮರತೊಂದು ಪೋಲೆ. ಪ್ರಶ್ನೆ: ದೇಹಿ ಅಭಿಮಾನಿ ಆದುಪ್ಪುನಂಚಿನ ಜೋಕುಲ ಮುಖ್ಯ ಲಕ್ಷಣಗಳು ದಾದಾದುಂಡು. ಉತ್ತರ: ಅಕಲು ಒರಿಯ ಕೋರಿ ಮಸ್ತ್ ಮಸ್ತ್ ಆತ್ಮಿಕ ಪ್ರೀತಿಡುಪ್ಪುನವು. ರಡ್ಡು ಅಕಲು ಏಪುಗುಲ ಸಹ ಒರಿಯ ಕೊರಿಯನ ಕೊರತೆದ ವರ್ಣನೆ ಉಲ್ಪುಜೇರು. ಮೋಜೆ ಅಕಲು ಮಸ್ತ್ ಮಸ್ತ್ ಸುಖ ಕೊರ್ಪುನಕುಲು ಆದುಪ್ಪಿರು. 4 ಅಕ್ಲಡ ಏಪುಗುಲ ಸಹ ಖುಷಿ ಮಾಯ ಆದುಪ್ಪುಜಿ, ಸದಾ ಅಪಾರ ಖುಷಿಡುಪ್ಪಿರು. 5 ಏಪುಗುಲ ಸಹ ಮಾತಾ ಭೇದೊಡು ಬರ್ಪುಜೇರು. ಆಜೆ ಯನಾತ್ಮ ಸಹೋದರ ಸಹೋದರರಾದುಲ್ಲ ಈ ಸ್ಮೃತಿರ್ದು ಗುಣಗ್ರಾಹಿ ಆದುಪ್ಪೇರು. ಆಕಲಿಗೆ ಮಾತೆಟ್ಲ ಗುಣಕುಲೇಕ್ ತೋಜಂದುಪ್ಪುಂಡು. ಆಕಲು ಸ್ವಯಂ ಸಹ ಗುಣವಂತರಾದುಪ್ಪೇರು. ಅಂಚನೆ ಬೇತೆಕ್ಲೇನು ಗುಣವಂತಾದ ಮಲ್ಪೇರು. 7 ಆಕಲಿಗೆ ಒರಿ ಬಾಬನ ಹೊರತು ಬೇತೆಯರ್ಲ ನೆನಪು ಬರ್ಪುಜೇರು. ಓಂ ಶಾಂತಿ. ಸರ್ವಶ್ರೇಷ್ಠ ಬೇಹದ್ದದ ಬಾಬನ ಎದುರುಡು ನಿಗುಲು ಮಾತ ಜೋಕುಲು ಕುಲ್ದಾರು. ನಿಗುಲೇದು ಭಾಗ್ಯಶಾಲಿ ಆದುಪ್ಪರು. ಏರೆಗಂಚಿನ ಬಾಬಾ ತಿಗುದಿರು. ನಿಗುಲು ಜ್ಞಾನ ಸಾಗರ ಬಾಬನ ಕೈತಲು ಜ್ಞಾನ ರತ್ನರದು ಜೋಲಿಗೆ ನಿಜಿಂಜವಂಟ್ರ ಸಂಪಾದನೆ ಮಲ್ತೊಂಡ್ರೆಗಾದು ಬೈದರು. ಬಾಬಾ ನಿಗುಲು ಮಧುರಾತಿ ಮಧುರ ಜೋಕ್ಲೆ ನೇತೊಂಜಿ ಶ್ರೇಷ್ಠ ಮಟ್ಟಗುಲೆ ತಂದು ಪೋಪಿರು. ಬಾಬಂತು ಕೇವಲ ನಿಗುಲು ಜೋಕ್ಲೆ ನಾತೆ ತೂಪಿರು. ಆರಂತೂ ಏರೆಲ್ಲ ನೆನಪು ಮಲ್ಪುಜಿರು. ಬೆರ್ನ ಆತ್ಮ ಅಂತೂ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಬಾಬಾ ಪನ್ಪೆರು ಎಂಕ್ಲು ರಡ್ಡು ಜನಲ ನಿಕುಲು ಜೋಕ್ಲೇನೆ ತೂಪ. ಎಂಕ್ಲ ಆತ್ಮ ಅಂತೂ ಸಾಕ್ಷಿ ಅದು ತುಯರವಲ್ಲಿ. ಏನ ಆತ್ಮ ಅಂತೂ ಸಾಕ್ಷಿ ಅದು ತುಯರವಲ್ಲಿ ಅಂಡ ಬಾಬನ ಸಂಗುಡು ಎಲ್ಲ ಸಹ ಇಂದುವೇ ರೀತಿ ತೂಪೆ. ಬಾಬನ ಜೊತೆಟಂತೂ ಉಪ್ಪತ್ತೆ ಆರ್ನ ಬಾಲ್ಯದುಲ್ಲೆ ಐನೇರ್ದವರ ಜೊತೆಟಿತ್ತು ತೂಪೆ. ಯಾನ ವಿಶ್ವದ ಮಾಲೀಕಾದ ಪರಿಕ್ರಮಿಸುವೆ. ಎಂಚ ಇಂದೇನು ಯಾನೆ ಮಲ್ಪೆ ಯಾನು ದೃಷ್ಟಿ ಕೊರ್ಪೆ ಇಂದೇಟು ದೇಹ ಸಹಿತ ಮಾತೆಲ್ಲ ಮರಪಡಾಪುಂಡು. ಒರಿಲಕನೆ ಬಾಬಾ ಬೊಕ್ಕ ಬಾಲೆ ಇಂಚ ಒಂಜಾದ ಬಿಡ್ಪೇರು. ಐಕಾದ ಬಾಬಾ ತಿರಿಪೋಯರು ಮಧುರ ಜೋಕುಲೆ ಮಸ್ತಿ ಎಡ್ಡೆ ಪುರುಷಾರ್ಥ ಮಲ್ಪಲೆ. ಎಂಚ ಬಾಬಾ ಅಪಕಾರಿನ ಮಿತ್ತಲ ಉಪಕಾರ ಮಲ್ಪಿರೋ ಅಂಚೆನೆ ನಿಕುಲು ಫಾಲೋ ಫಾದರ್ ಪಂಡ ಬಾಬನು ಅನುಕರಣೆ ಮಲ್ಪುನವು ಮಲ್ಪುಲೆ. ಸುಖದಾಯಿಯಾಲೆ ಒರಿಯ ಕೊರಿ ಏಪುಗ್ಲ ಸಹ ಪೆಟ್ಟು ಲಡೈ ಮಲ್ಪೆರಬಲ್ಲಿ. ನಿಕ್ಲಿನ ಆತ್ಮಾಂದು ತೆರಿಯೊಂದು ಈ ದೇಹವನ್ನು ಮರೆತೊಂದು ಪೋಲೆ. ಒರಿ ಬಾಬನ ಹೊರತು ಬೇತೇರ್ಲದೆ ನೆನಪುಗೆ ಬರಬಲ್ಲಿ. ಇಂದು ಸಹ ಎಂಚ ಪಂಡ ಬದುಕುದಿತ್ತಿಲಕನೆ ಸೈಪುನ ಸ್ಥಿತಿಯಾದುಂಡು. ಈ ಪ್ರಪಂಚರದು ಸೈತದು ಪೊಯ್ಲಕನೆ ಇಂದೆಕಾದು ಪನ್ಪೆರು. ನಿಕುಲು ಸೈತುಂಡ ಇಡೀ ಜಗತ್ತಿ ಸೈತಿಲಕ. ಮುಲ್ಪ ನಿಕುಲು ಬದುಕುದಿತ್ತಿಲಕನೆ ಸೈಯೋಡಾಪುಂಡು. ಶರೀರದ ಪರಿವೆರ್ದು ರಾಪರು. ದೇವಣ್ಣ ಕುಳ್ದು ಕುಳೊಂದು ಅಭ್ಯಾಸ ಮಲ್ಪರು. ಬುಲ್ಪುಗೆ ಕಾಂತರು ಕುಳೊಂದು ನಿಗುಲೊಟ್ಟಿಗೆ ಪಾತ್ರ ಉಂಡು. ಮಸ್ತ್ ಒಳ ಉದ್ದು ಬಾಬನು ನೆನಪು ಮಲ್ಪುಲೆ. ಬಾಬಾ ಇತ್ತೆ ತೆಂಕುಲು ತಮ್ಮ ಜಗಲಿಗೆ ಬತ್ತುಬುಡಿಯ ಆತೆ. ಒರಿಯನ ನೆನಪುಡಿ ಶರೀರದ ಅಂತ್ಯ ಅವಡು ಆತೆ. ಇದಕ್ಕೆ ಏಕಾಂತ ಪಂದು ಪನೋಡಾಪುಂಡು. ಬಾಬನು ನೆನಪು ಮಲ್ತೊಂದು ಮಲ್ತೊಂದು ಈ ಶರೀರ ಪನ್ಪುನ ಪೊರೆ ಮುರ್ತು ಹೋಗುಂಡು. ನಿಕುಲು ತೆರಿಯೊಂದರಿಂದು ಪರತ್ ಪ್ರಪಂಚ ಪರತ್ ದೇಹ ಸವೆದು ಹೋಗುಂಡು. ಪಂಡ ನಶಿಸಿದ ನಾಸಾದು ಹೋಗುಂಡು. ಬಾಕಿ ಪುರುಷಾರ್ಥಕ್ಕಾದ ಒಂತೆನೆ ಸಂಗಮದ ಸಮಯ ಉಂಡು. ಜೋಕುಲಿಗೆ ಏನುವೇರು ಬಾಬಾ ಈ ವಿದ್ಯಾಭ್ಯಾಸ ಓಡೆಮುಟ್ಟ ನಡಪುಂಡು. ಬಾಬಾ ಪನ್ಪೇರು ಓಡೆಮುಟ್ಟ ದೈವಿ ರಾಜಧಾನಿ ಸ್ಥಾಪನೆ ಆಪುಂಡು. ಅಡೆಮುಟ್ಟ ತೆರಿಪೊಂದು ಉಪ್ಪೆ. 5 ಬೊಕ್ಕ ಪೊಸ ಪ್ರಪಂಚಡು ವರ್ಗಾವಣೆ ಆಪರು. ಇದು ಪರತು ಶರೀರ ಆದುಂಡು. ಒಂತೆ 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 ಕರ್ಮ ಭೋಗಲ ನಡತೊಂದುಪ್ಪುಂಡು. ಇಂದೆಟು ಬಾಬಲ ಸಹಯೋಗ ಕೊರಡು ಪನ್ಪುನ ಭರವಸೆಯನ್ನು ದೀವೊಂಡ್ರಬಲ್ಲಿ. ದಿವಾಳಿಯರು ರೋಗಿಯರು ಪಂಡ ಬಾಬಾ ಪನ್ಪೇರು ಇಂದು ನಿಕ್ಲ ಲೆಕ್ಕಾಚಾರ ಆದುಂಡು. ಇಜ್ಜಂದೆತ್ತಂಡ ಸಹ ಯೋಗರ್ದು ಆಯುಸ್ಸು ಹೆಚ್ಚಾಪುಂಡು. ನಿಕಲೆಗಾದ ಪರಿಶ್ರಮ ಮಲ್ಪೊಡು. ಕೃಪೆನು ನಟ್ಟೆರಬಲ್ಲಿ. ಬಾಬನ ಏತು ನೆನಪು ಮಲ್ಪರು. ಇಂದೆಟೆ ಕಲ್ಯಾಣ ಉಂಡು. ಏತು ಸಾಧ್ಯನೋ ಯೋಗ ಬಲೊಡ್ತು ಪೊಸ ಅತನ ಕೆಲಸದ ತೊಂದರೆ. ಭಕ್ತಿ ಮಾರ್ಗಡು ಮಹಿಮೆ ಮಲ್ಪೆರು. ಏನನು ರೆಪ್ಪೆಡು ಗುಪ್ತವಾಡ್ದಿಲೆ. ಪ್ರಿಯವಾಯಿನ ವಸ್ತುನು ಕಣ್ಮಣಿ ಪ್ರಾಣಪ್ರಿಯ ಪಂದ ಪನ್ಪೇರು. ಈ ಬಾಬಂತು ಮಸ್ತ್ ಪ್ರಿಯಾದುಲ್ಲಿರಂಡ ಗುಪ್ತವಾದುಲ್ಲಿರು. ಅರೇಗ ತಿಂಚಿನ ಪ್ರೀತಿ ಉಪ್ಪುಂಡು ಐನೆ ಕೇನೋರ್ಚಿ. ಜೋಕುಲೆಗಂತೂ ಬಾಬಾ ತನ್ನ ರೆಪ್ಪೆಲೆಡು ಗುಪ್ತವಾದಿ ದೀಪೇರು. ರೆಪ್ಪೆಲು ಪಂಡ ಈ ಕಣ್ಣುಲತ್ತು ಇಂದು ಅಂತೂ ಬುದ್ಧಿದ ಪಾತ್ರರಾದುಂಡು. ಅತಿ ಪ್ರಿಯನ ನಿರಾಕಾರ ಬಾಬಾ ಎಂಗಲೆ ಓದವನುಳ್ಳೇರು. ಆರು ಜ್ಞಾನದ ಸಾಗರ, ಸುಖದ ಸಾಗರ, ಪ್ರೀತಿದ ಸಾಗರ ಆದುಲ್ಲೇರು. ಅಂಚಿನ ಅತಿ ಪ್ರಿಯ ಬಾಬಾ ನ ಜೊತೆಗೂ ಏತೊಂಜಿ ಪ್ರೀತಿ ಉಪ್ಪುಂಡು. ಆರು ಜೋಕುಲೆಗಾದ ಏತೊಂಜಿ ನಿಷ್ಕಾಮ ಸೇವೆಯನ್ನು ಮಲ್ಪೇರು. ನಿಗುಲು ಜೋಕುಲಿನ ವಜ್ರ ಸಮಾನ ಮಲ್ಪೇರು. ಏತೊಂಜಿ ಮಧುರ ಬಾಬಾ ಆದುಲ್ಲೇರು. ಏತೊಂಜಿ ನಿರಹಂಕಾರಿಯಾದ ನಿಗುಲು ಜೋಕುಲ ಸೇವೆಯನ್ನು ಮಲ್ಪೇರು. ಐದವರ ನಿಗುಲು ಜೋಕುಲ ಸಹ ಆತೆ ಪ್ರೀತಿರದ ಸೇವೆಯನ್ನು ಮಲ್ಪಡಾಪನು. ಶ್ರೀಮತಲಕ ನಡಪಡಾಪನು. ಒಲ್ಪಾಂಡಲ ತಮ್ಮ ಮತ ತೋಜಿನ ಪಂದಿತ್ತನ್ನ ಅದೃಷ್ಟಗೂ ಗೆರೆ ಉಂಡಾದುಪ್ಪುಂಡು. ಗೆರೆ ಒಯ್ತು ಉಪ್ಪಾರು ಅದೃಷ್ಟ ಕ್ಯಾನ್ಸಲ್ ಆದುಪ್ಪುಂಡು. ಒರಿ ಕೊರಿ ನಿಕುಲು ಜೋಕುಲು ಮಸ್ತ್ ಮಸ್ತ್ ಆತ್ಮಿಕ ಪ್ರೀತಿರ್ದಿಪ್ಪಡು. ಅನ್ನ ದೇಹಾಭಿಮಾನೋಡು ಬರ್ಪುನ ಕಾರಣೋರ್ದು ಒರಿಯನೊರಿಯರ ಆ ಪ್ರೀತಿ ಉಪ್ಪುಜಿ. ಒರಿಯನೋರನ ಕೊರತೆನೆ ದೆತ್ತೊಂದುಪ್ಪೇರು. ಇಂಚಿನಕುಲು ಇಂಚ ಅಕುಲು ಇಂಚ ಮಲ್ಪೇರು. ಏಪ ನಿಕುಲು ದೇಹಿ ಅಭಿಮಾನಿ ಆದುಲ್ಲರು. ಅಪಗ ಏರಡಲ ಒರಿ ಕೊರಿ ಕೊರತೆನೆ ದೇತೊನುಜರು. ಅತಂಡ ಏರಡಲ ಕೊರತೆನು ದೆಪ್ಪುಜರು. ಒರಿ ಕೊರಿ ಮಸ್ತ್ ಪ್ರೀತಿ ಇತ್ತಂಡು ಇತ್ತೆ ಕೂಡ ಅವೇ ಸ್ಥಿತಿನ ಧಾರಣೆ ಮಲ್ತೊಂಡಾಪುಂಡು. ದುಂಬು ನಿಕ್ಲು ಏತೊಂಚಿ ಮಧುರವಾದ ಇತ್ತಾರೆ ಕೂಡ ಇಂದೇ ರೀತಿ ಮಧುರ ಸದಾ ಸುಖ ಕುರುಪುನಕ್ಲಾದುಲ್ಲರು. ದೇಹ ಅಭಿಮಾನೋಡು ಬರ್ಪುನೇರ್ದವರ ದುಃಖ ಕುರುಪುನಕ್ಲಾದುಲ್ಲರು. ಆಯ್ನೇರ್ದವರ ನಿಕ್ಲೆಡ ಆತ್ಮಿಕ ಖುಷಿ ಮಾಯಾದ ಗೊತ್ತುಂಡು. ಜೀವನಲ ಸಹ ಇಲ್ಲೇ ಅದುಕೊಂಡು ಇತ್ತೆ ಕೂಡ ಬಾಬಾ ವೈದ್ಯರು ನಿಕ್ಲಿನ ಸತೋ ಪ್ರಧಾನಾದ ಮಲ್ತದು ಸದಾ ಸುಖದಾಯಿ ಮಲ್ಪೆರಕಾದು ನಿಕ್ಲೇತು ಬಾಬನ ನೆನಪು ಮಲ್ತೊಂದುಪ್ಪರು. ಆತು ಕೊರತೆ ಮಾತಲ ಬಿದರ್ದು ಹೋಗೊಂಡು ಮತ ಭೇದ ಪುರ್ದು ಹೋಗೊಂಡು ಇಂಕ್ಲ ಆತ್ಮ ಸಹೋದರ ಸಹೋದರಾದುಲ್ಲ ಪನ್ಪುನ ಪರಿಪಕ್ವವಾದ ನೆನಪೊಪ್ಪಾಡು. ಆತ್ಮ ಸಹೋದರ ಸಹೋದರನ ತೂಪು ನೀಡಿದವರ ಸದಾ ಗುಣಕುಲೇ ತೋಜುಂಡು. ಮಾತರನ್ನ ಗುಣವಂತ ಅದು ಮಲ್ಪನ ಪ್ರಯತ್ನ ಮಲ್ಪರು. ಅವ ಗುಣಕುಲೇನ ಬುರ್ದು ಗುಣಕುಲೇನೆ ಧಾರಣ ಮಲ್ತೊಲ್ಲೆ. ಏ ಪೊಗುಲ ಏರ್ನನೆ ಗ್ಲಾನಿನ ಮಲ್ಪೆರಬಲ್ಲೆ. ಕೆಲ ಕೆಲವೆರಡ ಇಂಚಿನ ಕೊರತೆಲುಂಡು. ಐನು ಅಕ್ಲೆನ ಅಂಡಲ ಸಹ ತೇರಿಯೊಂದ್ರೆ ಸಾಧ್ಯ ಇಚ್ಚಿ. ಆಕುಲು ಸ್ವಯಂನು ಮಸ್ತ್ ಎಡ್ಡೆಕುಲು ಬಂದು ತೇರುವಿರು. ಅಂಡ ಕೊರತೆಲುಪ್ಪುನ ಕಾರಣ ನೋಡಿದು ಕೆಲವೊಂಜಿ ಕಡೆ ಉಲ್ಟಾ ಪಾತ್ರలు ಬರ್ತು ಉಪ್ಪುಂಡು. ಸತೋ ಪ್ರಧಾನ ಸ್ಥಿತಿಡು ಉಪ್ಪುನಂಚಿನ ಪಾತ್ರ ಆಪುಜಿ. ನಿಕ್ಲ ನಿಕುಲು ತೂವನ್ಲೆ ಯಾನೇತು ಮಧುರವಾದುಪ್ಪ. ಎಂಕ್ಲ ಬಾಬನ ಜೊತೆ ಏತು ಪ್ರೀತಿ ಉಂಡು. ಬಾಬನೊಟ್ಟಿಗೆ ಈ ರೀತಿ ಪ್ರೀತಿ ಇಪ್ಪಡು. ಒಂಜೇ ಸಾರಿ ಬುದ್ಧಿದ ಜೋಡಣೆ ಅವಡು. ಬಾಬಾ ಈರು ಎಂಕ್ಲಿನ ಏತು ಶ್ರೇಷ್ಠ ಬುದ್ಧಿವಂತಾದ ಮಲ್ಪರು, ಸ್ವರ್ಗದ ಮಾಲೀಕಾದ ಮಲ್ಪರು. ಈ ರೀತಿ ಉಲೈದುಲೈಗು ಬಾಬನ ಮಹಿಮೆನು ಮಲ್ತೊಂದು ರೋಮಾಂಚನ ಅವಡು. ಆತ್ಮಿಕ ಖುಷಿಟು ಪೋಡಾಪನು ಖುಷಿ ತಂಚಿನ ಮರ್ತಿಜ್ಜಿ ಬಂದು ಮಹಿಮೆನು ಮಲ್ಪೇರು. ಬಾಬಾ ತಿಗದುಪ್ಪನ ಖುಷಿ ಏತುಪ್ಪು. ಸಂಘ ಮೊಡೆ ನಿಕುಲು ಜೋಕುಲೆಗಿರುವ ತೊಂಜಿ ಜನ್ಮಗಾದ ಸದಾ ಖುಷಿಟುಪ್ಪುನ ಮರ್ದು ತಿಕ್ಕದು ಬಿಡು. ಐದು ಬಕ ಏರೆಗಳ ಓವೆ ಚಿಂತೆನೆ ಉಪ್ಪುಜಿ. ಇತ್ತೆಂತು ಏತೊಂಜಿ ಚಿಂತೆಲು ಆಯ್ನೆದವರ ಐತ ಪ್ರಭಾವ ಶರೀರದ ಮಿತ್ತು ಬರ್ಪುಂಡು. ನಿಕುಲೆಗಂತೂ ಓವೆ ಪಾತಿರದ ಚಿಂತೆಜ್ಜಿ. ಈ ಕುಶಿತ ಮರ್ದನ್ನು ನಿಕುಲು ಒರಿಯ ಕೊರಿಯಾಗ ತಿನ್ಪ ಅಂದುಪ್ಪೋಡು. ಒರಿಯ ಕೊರಿಯಾಗಿ ಶ್ರೇಷ್ಠವೈನ ಸತ್ಕಾರ ಮಲ್ಪೋಡಾಪುಂಡು. ಇಂಜಿನ ಸತ್ಕಾರ ಮನುಷ್ಯರು ಮನುಷ್ಯರಿಗೆ ಮಲ್ಪೆರೆ ಸಾಧ್ಯ ಹೆಚ್ಚಿ. ನಿಕುಲು ಬಾಬನ ಶ್ರೀಮತ ಲೆಕ್ಕ ಈ ಸತ್ಕಾರನು ಮಲ್ಪರು. ಏರೆಗೆ ಯಾವಡು ಬಾಬನ ಪರಿಚಯನ ಕುರ್ಪುನನ್ನೇ ಕುಶಿತ ಸಮಾಚಾರಗಳ ಸಹ ಆದುಂಡು. ಇದು ಜ್ಞಾನ ಬೊಕ ಯೋಗದ ಅತ್ಯುತ್ತಮ ಅದ್ಭುತವಾದ ಮರ್ದಾದುಂಡು. ಈ ಮರ್ದನು ಒರಿಯ ಆತ್ಮಿಕ ಸರ್ಜನ ಮೂಲಕ ತಿಕ್ಕೊಂಡು. ಮನ್ಮನ ಭವ ಮಧ್ಯಜಿ ಭವ ಕೇವಲ ಇಂದು ರಡ್ಡು ವರ್ಷಸ್ ಮರ್ದಾದುಂಡು. ಪಂಡ ಇಂದು ರಡ್ಡು ವರ್ಷನ್ಸ್ ಮರ್ದಾದುಂಡು. ಮಸ್ತ್ ಪ್ರಿಯವೈನ ಬಾಬರ್ದು ನಿಕುಲು ಸದಾ ನಿರೋಗಿ ಸದಾ ಸಂಪತ್ತಿವಂತರಾದ ಮುಡ್ಪರು. ಅಂಚಂದ ನಿಕುಲು ಜೋಕುಲಿ ಪಾತೆರನ್ನು ಸ್ಮರಣ ಮಲ್ತೊಂದು ಅರ್ಚಿತಾದುಪ್ಪೊಡು. ಈಶ್ವರ್ಯ ವಿದ್ಯಾರ್ಥಿ ಜೀವನ ಅತ್ಯುತ್ತಮ ಜೀವನ ಆದುಂಡು. ಈ ಮಹಿಮೆಲ ಸಹ ಈ ಸಮಯದ್ದಾದುಂಡು. ಏತು ಸಾಧ್ಯನೋ ಒರಿನೊರಿಯಾಗ ಈ ಆತ್ಮಿಕ ಮರ್ದನು ಮುಟ್ಟುದಾರು. ಪಂಡ ಈ ಆತ್ಮಿಕ ಮರ್ದನು ಮುಟ್ಟದಾರು. ಒರಿಯನೊರಿಯನ ಉನ್ನತಿ ಮಲ್ಪರು. ಸಮಯನು ವ್ಯರ್ಥವಾದ ಕಲೆ ಉಂಚಿ ಮಸ್ತ್ ತಾಳ್ಮೆರ್ದು ಗಂಭೀರತೆಯದು ಬುದ್ಧಿವಂತಿಕೆದು ಬಾಬನ ನೆನಪನ್ಪುಲೆ ತಮ್ಮ ಜೀವನನು ವಜ್ರ ಸಮಾನ ಮಲ್ತೊಂಡು ಮಧುರ ಜೋಕುಲೆ ಬಾಬರ್ದು ವಾ ಶ್ರೀಮತ ದಿಕ್ಕುಂಡು ಐಟ್ ತಮ್ಮ ತಪ್ಪು ಮಲ್ಪೆರಬಲ್ಲಿ ಮಾತೆರೆಗಳ ಬಾಬನ ಸಂದೇಶವನ್ನು ಮುಟ್ಟವಡಾಪುಂಡು ಬಾಬನ ಸಂದೇಶ ಅಂತೂ ಮಾತೆರೆಗಳು ತಿಕ್ಕೊಡಾಪುಂಡು ಮಸ್ತ್ ಸಹಜವೈನ ಸಂದೇಶವದ್ದಂಡು ಕೇವಲ ಈತು ಪನ್ಲೆ ನಿಗ್ಲನ ಆತ್ಮ ಅಂದ ತೆರಿ ಒಂದು ಬಾಬನ ನೆನಪನ್ಪುಲೆ ಬೊಕ್ಕ ಕರ್ಮ ಕರ್ಮೇಂದ್ರಿಯಗಳಿರ್ದಲ ಮನಸ ವಾಚ ಕರ್ಮರ್ದು ಓವಿ ಹಾಳು ಕರ್ಮವನ್ನು ಮಲ್ಪೊಡ್ಸಿ ಒಂಜಿ ದಿನ ನಿಕಲ ಈ ಶಾಂತಿದ ಬಲ ಧ್ವನಿ ಮೊಳಗುಂಡು ದಿನ ಕಲೀಲಕನೆ ನಿಕಲ ಉನ್ನತಿಯ ಒಂದು ಹೋಗುಂಡು ನಿಕಲ ಪುದರ್ ಪ್ರಸಿದ್ಧ ಆಪುಂಡು ಮಾತೆಲ್ಲ ತಿಳಿವಿರು ಇದು ಎಡ್ಡೆ ಸಂಸ್ಥೆಯಾದುಂಡು ಎಡ್ಡೆ ಕಾರ್ಯವನ್ನು ಮಲ್ತೊಂದೊಲ್ಲಿರು ಮಸ್ತ್ ಸಹಜ ರೀತಿಯಾದ ಮಾರ್ಗವನ್ನು ತಿಳಿಪಯಿರು ಬ್ರಾಹ್ಮಣರನ್ನ ಈ ವೃಕ್ಷ ಮಸ್ತ್ ವೃದ್ಧಿಯಾದ ಹೋಗುಂಡು ಪ್ರಜೆಗಳ ಒಂದು ಪೋಯಿರು ಸೇವಾ ಕೇಂದ್ರ ಮಸ್ತ್ ವೃದ್ಧಿನ ಪಡೆಕೊಂಡು ನಿಕಲ ಪ್ರದರ್ಶನಲ ಸಹ ಹಳ್ಳಿ ಹಳ್ಳಿಡುಕೊಂಡು ನಿಕಲ ಜೋಕುಲು ಮಸ್ತ್ ಶ್ರೇಷ್ಠವಾದ ಸೇವೆನು ಮಲ್ಪಡಾಪುಂಡು ನಿಕಲ ಪೊಸ ಪೊಸ ಸೇವಾ ಕೇಂದ್ರಗಳು ದೆತ್ತೊಂದು ಹೋಗೊಂಡು ಐಟು ಮಸ್ತ್ ಮನುಷ್ಯರು ಬದುಕು ತನ್ನ ಜೀವನ ಮಧ್ಯೆ ಸಮಾನ ಮಲ್ತೊಂದು ಪೋಯಿರು ನಿಕಲು ಮಸ್ತ್ ಪ್ರೀತಿರ್ದು ಒರಿಯೊರಿಯನ ಸಂಭಾಳನೆ ಮಲ್ಪಡಾಪುಂಡು ಪಾಪ ಉಲ್ಪ ಏರ್ಲ ಸಹ ಜಾರ್ದು ಪೈರಬಲ್ಲಿ ಏತ್ ಹೆಚ್ಚ ಸೇವಾ ಕೇಂದ್ರಗಳು ಆವಂದುಪ್ಪುಂಡು ಆತ ಹೆಚ್ಚ ಜನ ಬತದು ಜೀವದಾನವನ್ನು ಪಡೆಪೇರು ಏಪ ನೀಕುಲು ಜೋಕುಲ್ನ ಪ್ರಭಾವ ಬೂರುಂಡು ಅಪಗ ಮಸ್ತ್ ಜನ ಲೆಪ್ಪೇರು ಇಡೀಗ ಬತ್ತದ ಎಂಕಲಿಗೆ ಮನುಷ್ಯರದು ದೇವತೆಯಾದ ಮಲ್ಪನ ರಾಜೋಗನು ಕಲ್ಪಲೆ ಬಂದು ಅವೇ ಭಗವಂತೆ ಬತ್ತದು ಅಬೋಡು ಬತ್ತದೇರು ಪನ್ಪುನವು ದುಂಬು ನಡತಲೆಕನೆ ಮಸ್ತ್ ಪರಡುಂಡು ನಿಕಲು ಜೋಕುಲು ತೂವೊಂದುಲ್ಲರು ಈ ಸಮಯ ಮಸ್ತ್ ಪರತ್ ಪ್ರಪಂಚಡು ಮಸ್ತ್ ಕೋಲಾಹಲುಂಡು ಇತ್ತಿಂದು ಮಾತ ಕೋಲಾಹಲು ಸಮಾಪ್ತಿಯಾಪುಂಡು ಪಂಡ ಪೆಟ್ಟು ಲಡೈಲು ಪೂರ ಇಂದೆಕಾದ ನಿಕಲು ಒವ್ವೆ ಚಿಂತೆಯನ್ನು ಮಲ್ಪೆರಬಲ್ಲೆ ನಿಕಲು ಮಾತೆರಗ್ಲ ತಿರುಪಲೆ ಇಂದೆತ್ತ ಚಿಂತೆ ಮಲ್ಪೊಡ್ಚಿ ಇತಿ ಪರತ್ ಪ್ರಪಂಚ ಪೋನು ಬಂದಿತ್ತಂಡ ಪೋಂಡು ಇಂದೇಟ ಮೋಹನ್ ದಿವೊಡ್ಚಿ ಒಂಜಿ ವೇಳೆ ಮೋಹ ಇತ್ತಂಡ ಹೃದಯ ಶುದ್ಧ ಒಪ್ಪುಚಿ ಕೂಡ ಅಪಾರ ಖುಷಿಟ್ಲ ಒಪ್ಪುಚಿ ಜೋಕುಲಿಗೆ ಅಪಾರ ಧನ ಜ್ಞಾನದ ಧನ ಖಜಾನೆ ತಿಕ್ಕೊಂದುಪ್ಪುಂಡು ಐದವರ ಅಪಾರ ಖುಷಿಲ ಒಪ್ಪುಂಡು ಹೃದಯ ಏತು ಶುದ್ಧವಾದುಕೊಂಡು ಆತು ಬೇತಕ್లను ಶುದ್ಧ ಮಲ್ಪುವೆ ಯೋಗದ ಸ್ಥಿತಿ ಹೃದಯ ಹೃದಯ ಶುದ್ಧವಾದುಕೊಂಡು ನಿಕ್ಲು ಜೋಕುಲೆಡ ಯೋಗಿ ಅದುಪ್ಪುನ ಬೇತಕ್ಲೆಲ್ಲ ಯೋಗ್ಯ ಮಲ್ಪುನ ಆಸಕ್ತಿ ಇಪ್ಪುಂಡು ದೇಹೊಡು ದಾದಾಂಡಲ ಮೋಹಂಡು ದೇಹ ದೇಹಾಭಿಮಾನ ಉಪ್ಪುಂಡು ಬಂದಿತ್ತಂಡ ತೆರಿಯುವಲ್ಲೆ ಇಂಕ್ಲ ಸ್ಥಿತಿ ಮಸ್ತ್ ಕಚ್ಚಾ ಉಂಡು ದೇಹಾಭಿಮಾನಿ ಜೋಕುಲೆ ಸತ್ಯ ವಜ್ರಾಪೇರು ಆಯ್ನದವರ ಏತು ಸಾಧ್ಯನೋ ದೇಹ ಅಭಿಮಾನಿ ಅವನ ಅಭ್ಯಾಸ ಮಲ್ಪಲೆ ಎಡ್ಡೆ ವಿಷಯ ಮಧುರಾತಿ ಮಧುರ ತಿರುಗು ತಿಕ್ಕಿನ ಕಳೆದು ತಿರುಗು ತಿಕ್ಕಿನ ಜೋಕುನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿರ್ದ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಸಮಾನ ನಿರಹಂಕಾರಿ ಆದಿತ್ತದು ಮಸ್ತ್ ಪ್ರೀತಿರ್ದು ಸರ್ವೀರ್ನ ಸೇವೆನ ಮಲ್ಪಡಾಪನು ಶ್ರೀಮತದ ಅನುಸಾರ ನಡಪಡಾಪುಂಡು ತಮ್ಮ ಮತದ ಲೆಕ್ಕ ನಡೆತದು ಅದೃಷ್ಟಗೂ ಗೆರೆನುಂಡು ಹೋಯ್ತೊಂಡ್ರೆ ಬಲ್ಲಿ. ರಡ್ಡು ಸಂಗಮಡು ಬಾಬನ ಮೂಲಕ ಎಂಚಿನ ಮಾತ ಕುಶಿತ ಮರ್ದು ತಿಗಿದನು ಆ ಮರ್ದನೆ ಸೇವನೆ ಮಲ್ತೊಂದು ಅಂಚನೆ ಬೇತಕ್ಲೆಗಳ ಸೇವನೆ ಮಲ್ತೊಂದುಪ್ಪುಡು ತಮ್ಮ ಸಮಯನು ವ್ಯರ್ಥ ಮಲ್ಪೆರಬಲ್ಲಿ ಮಸ್ತ್ ತಾಳ್ಮೆ ಗಂಭೀರತೆ ಇರ್ದು ಬುದ್ಧಿವಂತಿಕೆ ಇರ್ದು ಬಾಬನ ನೆನಪು ಮಲ್ತೊಂದು ತಮ್ಮ ಜೀವನನು ವಜ್ರ ಸಮಾನ ಮಲ್ತೊಂಡಾಪುನು. ವರದಾನ ಆಸಕ್ತಿನ ಅನಾಸಕ್ತಡು ಪರಿವರ್ತನೆ ಮಲ್ಪನಂಚನ ಶಕ್ತಿ ಸ್ವರೂಪ ಭವ ಶಕ್ತಿ ಸ್ವರೂಪ ಇರೆ ಆಸಕ್ತಿನ ಅನಾಸಕ್ತಿಡು ಪರಿವರ್ತನೆ ಮಲ್ಪುವೆ. ಒಂಜು ವೇಳೆ ತಮ್ಮ ದೇಹಡು ಸಂಬಂಧಡು ಓವ್ಯ ಪದಾರ್ಥಡು ಒಲ್ಪನೆ ಆಸಕ್ತಿ ಉನ್ನೊಂದಿತ್ತಂಡ ಮಾಯಲ ಬರು ಬೊಕ ಶಕ್ತಿ ರೂಪ ಇರೆ ಸಾಧ್ಯ ಇಚ್ಚಿ ಆಯ್ನದವರ ಸುರುಕು ಅನಾಸಕ್ತ ಅನಗನೆ ಮಾಯದ ವಿಘ್ನನು ಎದುರಿಸೋಡು. ವಿಘ್ನಲು ಬಣ್ಣಗ ಚೀರಾಡುನ ಅತ್ತಂಡ ಗಾಬರಿ ಅವನ ಬದಲು ಶಕ್ತಿ ರೂಪನ್ನು ಧಾರಣ ಮಲ್ಪರಂದಿತ್ತಂಡ ವಿಘ್ನ ವಿನಾಶಕರಾದ ಕೊಡ್ತಾರೆ. ಸ್ಲೋಗನ್ ದಯೆ ನಿಸ್ವಾರ್ಥ ಬೊಕ್ಕ ಸೆಲೆತ ಮುಕ್ತವಾದುಪಾಡು ಸ್ವಾರ್ಥ ಉಪ್ಪುನ ದಯೆ ಉಪ್ಪೆರಬಲ್ಲಿ ಮಾತೇಶ್ವರಿನ ಅಮೂಲ್ಯ ಮಹಾವಾಕ್ಯ ಜೀವನದ ಆಶೆ ಪೂರ್ಣಾಪನ ಭಾಗ್ಯ ಸೌಭಾಗ್ಯಶಾಲಿ ಸಮಯ ಮಸ್ತ್ ಸಮಯದ ನಿಂಕುಲು ಮಾತ ಆತ್ಮಡು ಈ ಆಶೆ ಇರ್ತಂಡು ಜೀವನರು ಸದಾ ಸುಖ ಶಾಂತಿ ತಿಕ್ಕಡು ಬಂದು ಈತೆ ಮಸ್ತ್ ಜನ್ಮದ ಆಶೆ ಏ ಫಲಾಂಡಲ ಪೂರ್ಣಾವಡು. ಇತ್ತೆಂದು ಎಂಕಲ ಅಂತಿಮ ಜನ್ಮ ಆದುಂಡು. ಈ ಅಂತಿಮ ಜನ್ಮಡ್ಲ ಅಂತ್ಯದ ಸಮಯ ಆದುಂಡು. ಯಾನಂತೂ ಇತ್ತೆ ಇಲ್ಲೇ ಬಂದು ಏರ್ಲ ಸಹ ತಿರಿಯುಂಡರಲ್ಲಿ ಕಿರಿಯರು ಹಿರಿಯರು ಮಾತೆರೆಗ್ಲ ಸುಖವಂತೂ ಓಡತ್ತೆ. ಅಂಡ ದುಃಖ ಏಪ ವಸ್ತುರ್ದು ವಾ ವಸ್ತುರ್ದು ತಿಕ್ಕುನು ಪಂಪನೆತ್ತ ತಿಳುವಳಿಕೆ ಸುರುಕುಪ್ಪೋಡು. ಈತ ನಿಕಲಿಗೆ ತಿಳುವಳಿಕೆ ತಿಕ್ಕದಂಡು. ಈ ಐನು ವಿಕಾರರು ತಿಕ್ಕು ನೆರೆದವರ ಕರ್ಮ ಬಂಧನದಾಲ ತಯಾರಾಪುಂಡು. ಐನು ಪರಮಾತ್ಮನ ನೆನಪದ ಅಗ್ನಿರ್ದ ಭಸ್ಮ ಮಲ್ಕೊಡಾಪುಂಡು. ಇಂದುವ ಎಂದು ಕರ್ಮ ಬಂಧನದ ಮುಕ್ತಾಪನ ಸಹಜ ಉಪಾಯ. ಈ ಸರ್ವಶಕ್ತಿವಂತ ಬಾಬನ ನೆನಪು ಮಲ್ತೊಂದು ಅತ್ತನ್ನ ನಡತೊಂದು ತಿರುಗೊಂದು ಶ್ವಾಸ ಶ್ವಾಸೊಡ್ಲ ನೆನಪು ಮಲ್ಪಲೆ. ಇತ್ತೆ ಈ ಉಪಾಯನು ತೆರಿಪವನ ಉಪಾಯನ್ಲ ಸ್ವಯಂ ಪರಮಾತ್ಮನೆ ಬರ್ತದ ಮಲ್ಪಿರು. ಅಂಡ ಇಂದೆಟ್ಟು ಪುರುಷಾರ್ಥನಂತೂ ಪ್ರತಿಯೊಂಜಿ ಆತ್ಮನ ಮಲ್ಕೊಡಾಪುಂಡು. ಪರಮಾತ್ಮ ಅಂತೂ ಅಪ್ಪ ಶಿಕ್ಷಕ ಗುರುನ ರೂಪುಡು ಬರ್ತದ ಎಂಕ್ಲಿಗೆ ಆಸ್ತಿನ ಕೊರ್ಪಿರು. ಐದವರ ಸುರುಕ ಆ ಬಾಬನ ಜೋಕ್ಲಾದ ಗುಡುಡು. ಐದು ಬಕ್ಕ ಶಿಕ್ಷಕರದ್ದು ವಿದ್ಯಾಭ್ಯಾಸ ಮಲ್ಪೋಡು. ಆ ವಿದ್ಯೆಯದು ಭವಿಷ್ಯ ಜನ್ಮ ಜನ್ಮಾಂತರದ ಸುಖದ ಪ್ರಾರಬ್ಧ ಆಪುಂಡು. ಪಂಡ ಜೀವನ್ ಮುಕ್ತಿದ ಪದವಿಡು ಪುರುಷಾರ್ಥದ ಅನುಸಾರ ಪದವಿ ತಿಕ್ಕೊಂಡು ಬೊಕ್ಕ ಗುರುನ ರೂಪಡು ಪವಿತ್ರ ಆದ ಮಲ್ತೊಂದು ಮುಕ್ತಿ ಕೊರಪೆರು. ಐದವರ ಈ ರಹಸ್ಯವನ್ನು ತೆರೆಯೊಂದು ಪುರುಷಾರ್ಥವನ್ನ ಇಂಚ ಮಲ್ಕೊಡಾಪು. ಇಂದು ಈ ಸಮಯಡು ಪರತು ಖಾತೆಯನ್ನು ಸಮಾಪ್ತಿ ಮಲ್ಪಲೆ ಹೊಸ ಜೀವನವನ್ನು ರೂಪಿಸವಡು. ಇಂದು ಈ ಸಮಯಡು ಏತು ಪುರುಷಾರ್ಥ ಮಲ್ತು ತಮ್ಮ ಆತ್ಮನು ಪವಿತ್ರ ಮಲ್ತನವರು ಆತ ಶುದ್ಧ ರಿಕಾರ್ಡ್ ಜಿಂಜುಡು. ಐದು ಬೊಕ್ಕ ಇಡೀ ಕಲ್ಪಡು ಅವು ನಡಪುಂಡು. ಐದವರ ಇಡೀ ಕಲ್ಪದ ಆಧಾರ ವರ್ತಮಾನ ಸಮಯದ ಸಂಪಾದನೆ ನಿಮಿತ್ತ ಆಧಾರಿತವಾದುಂಡು. ತುಲೆ ಈ ಸಮಯಡೆ ನಿಕಲೆಗೆ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ದಿಕ್ಕೊಂಡು ಎಂಕುಲೆ ದೇವತೆಯವಡು ಕೊಡು ಬೊಕ್ಕ ತಮ್ಮ ಏರುಣ ಕಲೆಯಾದುಂಡು. ಐದು ಬೊಕ್ಕ ಅಲ್ಪ ಪೋದು ಪ್ರಾರಬ್ಧವನ್ನು ಭೋಗಿಸವರು. ಅಲ್ಪ ದೇವತೆಯಲಗಂತೂ ಎಂಕುಲು ಜತೊಂದುಲ್ಲ ಪನ್ಪುನ ಗೊತ್ತುಪ್ಪುಜಿ. ಸುಖ ಭೋಗಿಸದ ಐದು ಬೊಕ್ಕ ತೀರ್ತು ಜಪ್ಪುವ ಪನ್ಪುನ ದಾದಾಂಡಲ ಒಂಜು ವೇಳೆ ಗೊತ್ತಿತ್ತಂಡ ತೀರ್ತು ಜಪ್ಪುನ ಚಿಂತೆಯಲ್ಲಿ ಸುಖವನ್ನು ಅನುಭವಿಸಲು ಸಾಧ್ಯ ಹೊಂದಿಚ್ಚಾಂಡು. ಐನರ್ದವರ ಈ ಈಶ್ವರ್ಯ ಕಾಯ್ದೆಯನ್ನು ರಚನೆ ಮಲ್ಪಡಾಕೊಂಡು ಮನುಷ್ಯ ಸದಾ ಏರುನ ಪುರುಷಾರ್ಥನ ಮಲ್ಪೆ ಪಂಡ ಸುಖಕ್ಕಾದ ಸಂಪಾದನೆ ಮಲ್ಪೆ ಅಂಡ ಡ್ರಾಮುಡು ಅರ್ಧ ಅರ್ಧ ಪಾತ್ರನ ಮಲ್ತುಕೊಂಡು. ಈ ರಹಸ್ಯನು ಎಂಕುಲು ತೆರೆಯುವಂತ ಆಂಡ ವಾ ಸಮಯದ ಸುಖದ ಸಮಯ ಅದು ಅಪಗ ಪುರುಷಾರ್ಥ ಮಲ್ತದ್ದು ಸುಖನು ತಿತ್ತನೋಡು. ಇದು ಪುರುಷಾರ್ಥದ ವಿಶೇಷತೆ ಅದೊಂದು. ಪಾತ್ರಧಾರಿ ಕಾರ್ಯ ಪಾತ್ರನ ಅಭಿನಯ ಮಲ್ಪುನ ಸಮಯ ಅದೊಂದು. ಅಕಲ್ನ ನೆನಪಾತ ಚಿತ್ರಣ ಮಹಿಮೆ ಬೊಕ ಪೂಜೆ ಮಲ್ಪಡಾಪುಂಡು. ನಿರ್ವಿಕಾರಿ ಪ್ರವೃತ್ತಿ ರೀತಿಯ ಕಮಲಪುಷ್ಪ ಸಮಾನ ಸ್ಥಿತಿಯಾದ ಮಲ್ತನಾವೆ ದೇವತೆಯ ವಿಶೇಷತೆಯಾದುಂಡು. ಈ ವಿಶೇಷತೆಯನ್ನು ಮರಪುನೆದ್ದವರ ಭಾರತದ ಇಂಚಿನ ದುರ್ದಶೆಯಾದುಂಡು. ಈತೆ ಕೂಡ ಇಂಚಿನ ಜೀವನವನ್ನು ರೂಪಿಸಕ ಸ್ವಯಂ ಪರಮಾತ್ಮ ವೈದ್ಯರು. ಈತೆ ಅಕಲ ಕೈನು ಪತ್ತು ನೆರೆದವರ ಜೀವನದ ದೋಣಿ ಪಾರಾಪುಂಡು. ಎಡ್ಡೆ ವಿಷಯ. ಓಂ ಶಾಂತಿ. ಅವ್ಯಕ್ತ ಸೂಚನೆಗಳು ಅಪವಿತ್ರತೆದ ಬೀಜವನ್ನು ಸಮಾಪ್ತಿ ಮಾಡುತ್ತದೆ ಸಂಪೂರ್ಣ ಸ್ವಚ್ಛಾಲೆ. ಯಾನ ಸಂಗಮಯಿಗೆ ಬ್ರಾಹ್ಮಣಾದುಲ್ಲೆ ಈ ವ್ಯರ್ಥ ಸಂಕಲ್ಪಲು ಅಪವಿತ್ರತೆದ ಸಂಸ್ಕಾರ ಸೂತ್ರನ ಸಂಸ್ಕಾರ ತಂದ ಸ್ವರೂಪ ಆದುಂಡು. ಈ ರೀತಿ ಅನುಭವ ಆವಡು. ಈ ಅಪವಿತ್ರತೆದ ಅಂಚನೆ ವಿಸ್ಮೃತಿದ ಸಂಸ್ಕಾರ ಇದು ಎನ್ನ ಅರ್ಥಾತ್ ಬ್ರಾಹ್ಮಣನತ್ತು ಆಂಡ ಸೂತ್ರತನದಾದುಂಡು. ಇಂದೇನು ತನ್ನವು ಪಂದು ತೆರೆಯುವರು ಪಂಡ ಮಾಯದ ವಶಾದು ತೊಂದರೆಡು ಬರ್ಪಾರು. ಅಚ್ಚ, ಓಂ ಶಾಂತಿ.